ಕೈಲಾಸ ಸಂಹಿಡಿ ನೇತಾವತಿ ಸುರಪತಿ ನ್ಯಾಯ ನೀತಿ ಮೂರ್ತಿ ಸತ್ಯ ದೈವವೇ ದೀಕ್ಷಾ ಗೌಡ ಐಬ್ರೋ ಒಂದು ಭಾರತ ಪೈರು ಕಾರಣ ಸುದ್ದಿ ದೂರ ಪೈರು ಗಡ್ಡ ಚಿಂದಿದ್ದು పోతుంది పద్యనే అతి మళ్ళా సింగర్ అతే అది భారీ మళ్ళా సింగర్ ಆಡುವ ಕೋಗಿಲಿ ಅಂಚಿನ ಸ್ವರ ಆತು ಸೋಕದ ರಾಗ ಲಯ ಸಿಂಚನ పెంచి స్వర ఈ గోపాలన్న వాయిస్ తోడి ఎంచినన్న ఎన్న వాయిస్ ఇంక భారీ లైక్ ಕೋಗಿಲೇನೆ ಸೇಮ್ ಕೋಗಿಲೆ ಸ್ವರ పెంచి కోగిలి ಸ್ವರ ಗೊತ್ತಿಲ್ಲ ನಿಮಗೆ ಕಮೆಂಟ್ ಅಡ್ಡಿದ್ರೆ ಬುಕ್ಕಲ್ಲಿ ಎಡ್ಡೆ ಸಾಂಗ್ ಎಡ್ಡೆ ಬರ್ತೀನಿ ಇವಾಗ ಕಮೆಂಟ್ ಬರೋದಿತ್ತಿಲ್ಲ ಪೂರ ಜಿತ್ತಿರಲಿಲ್ಲ ಯಾರು ಕೂಡ ಒಂದು ಲೈವ್ ಇದೆ ಯೂಟ್ಯೂಬ್ ಈಗ ಕಮೆಂಟ್ ಇತ್ತು ನನಂಜಿ 2 ಸಾಂಗ್ ಬನ್ನಿ 2 ಕಮೆಂಟ್ ಬರ್ತಾನೆ ಇಂಕ್ಲ ಖುಷಿ ಅವಳು ಹಿಂಗಿನ ಕಮೆಂಟ್ ಬೈಜಿ ಟಾಪ್ ಚಾಟ್ ಆಲ್ ಮೆಸೇಜ್ ಬುಕ್ಕ ವಿಶೇಷ ಪುರ ಗಾಯ್ಸ್ ಒಂಜಿ ಕಮೆಂಟ್ ಪಡ್ಲೆ ಒಂಜಿ 2 ಸಾಂಗ್ ಬರೋದುಲ್ಲ ಎಂಚಿ ಸ್ವರ ಗೊತ್ತುನೆ ಇಲ್ಲ ಬಾರಿ ಸುಖದ ರಾಗ ಲಯ ಸಿಂಚನ ಪುರುಂಡು ವಾಯ್ಸ್ ನ್ಯಾಯ ನೀತಿ ಮೂರ್ತಿ ವೇದ ಸತ್ಯ ದೈವ ಗೊತ್ತು ನಿಂಗೆ ಅಂಡ ಈಗಲ ಕಮೆಂಟ್ ಪೂರ ಬರೋಡ ಈ ವೇರ್ ವೆಲ್ಕಮ್ ಟು ಲೈವ್ ಚಾಟ್ ರಿಮೆಂಬರ್ ಟು ಪ್ರೈವೇಟ್ ಆ್ಯಂಡ್ ಗೈಸ್ ನಾದತ್ತನೆ ಒಂಜಿ 2 ಕಮೆಂಟ್ ಪಡ್ಲಿ ಒಂಜಿ 2 ಸಾಂಗ್ ಪನ್ನಿ 2 ತೂಲೆ ಸಪೋರ್ಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನಲ್ ಏರು ಪೂರ ಫಸ್ಟ್ ಆಯ್ತು ನಿಟ್ಟಿನಲ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕೇಳೋದಿಲ್ಲ ಫಸ್ಟ್ ಅದು ಬುಕ್ಕ ವೀಡಿಯೋ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಲಾಗ್ ಪೂರ ಪಾಡಲಿಪ್ಪ ಎತ್ತಾನ ಪುರ್ಸದ ಇದ್ದಿ ಚೂರು ನಾನು ಒಂಚೂರು ದಿನ ಕಳೆದಕ್ಕೆ ಲಾಗ್ ಕಂಟಿನ್ಯೂ ಮನ್ಪೊಡುದಿಲ್ಲ ಎಲ್ಲ ಕಂಟೆಂಟ್ ಕೊಂಡು ಪುರ್ಸತಿಜ್ಜಿ ಎಡಿಟ್ ಮನ್ಪುನಾತು ಎಡಿಟ್ ಮನ್ಪು ಸ್ಟಾರ್ಟ್ ಮನ್ಪೊಡು ಅಂಚಕ್ಕೆ ಏನೊಂದಿಲ್ಲ ಅಂಚತ್ತೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ఒక ಲೈವ್ ಪಡ್ದು ಕಮೆಂಟ್ ಪಡ್ದು ಒಂಜಿ 2 ಸಾಂಗ್ ಪನ್ಪೆ ಗೊತ್ತಿನಲ್ಲಿ ಕೂಡ ಒಂಜಿ 2 ಸಾಂಗ್ ಗೊತ್ತುಡು ಎಂಟ್ ಪನ್ನೊಡೊಂದುಲ್ಲ ಈಗಲ ಕಮೆಂಟ್ಗೆ ವೈಟಿಂಗ್ ಮಲ್ತುದುಲ್ಲ ಹಾಯ್ ಗೆಳೆಯರಿ ಹಾಯ್ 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 ಟಾಪ್ ಮೆಸೇಜ್ ಹಲೋ ಗೈಸ್ ಇತ್ತೆಂದು ದಾದ ವಿಷಯ ಪಂಡ ಲೈಡೊಂಜಿ ಚಾಟ್ ಮನ್ಪೆ ಗೊತ್ತಾಗ್ತದೆ ಇಲ್ಲ ಕಮೆಂಟ್ ಮನ್ಪಿಜರ್ ಮಾಡಿ ಒಂಜಿ ಪ್ರತೀಕ್ಷಾ ಗೌಡ ಪನ್ಪಿನಾರು ಲೈವ್ಡು ಐಬ್ರೋ ಒಂದು ಪಂಡದು ಪೋಯರು ಅದಕ್ಕೆ ಏರ್ನಲ ಸುದ್ದಿ ಬಾರಿ ಬೇಜಾರಪ್ಪ ನಿಮ್ಮ ಕಮೆಂಟಿಗಾಗಿ ನಾನು ಗೌಡ ಉರಮಾಲ್ ನ್ಯಾಯ ನೀತಿ ಮೂರ್ತಿ ವಿದ್ವ ಸತ್ಯ ದೈವವೇ ಅದ ಪಾತಿರು ಈಗಲ ಕಮೆಂಟ್ ಬರ್ತಿಲ್ಲ ನಾನು ಲೈವ್ ಡೇಟೆಡ್ ಪಾತಿರ ಅಪ್ಪ ಆವ್